ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. Hello everyone, ನಾನು ದೀಕ್ಷಾ ಬಂಗೇರ. ಆಸ್ತ್ರಾ ಗ್ರೂಪ್ ಪ್ರೆಸೆಂಟ್ಸ್ ಮಕ್ಕರೆ ಮಕ್ಕರ್ ಸೀಸನ್ 2ಗೂ ಸ್ವಾಗತ ಸುಸ್ವಾಗತ. ಪವರ್ಡ್ ಬೈ BDG ಎಂಟರ್ಪ್ರೈಸಸ್, LED ಝೋನ್, RJR ಹಾಸ್ಪಿಟಲ್, ಲ್ಯಾಂಡ್ ಟ್ರೇಡರ್, ಬಿಲ್ಡರ್ ಅಂಡ್ ಡೆವಲಪರ್ಸ್. Co-powered by ದಿ ಓಷನ್ ಪರ್ಲ್, ಫೋಕ್ಸ್ವ್ಯಾಗನ್, ಡಿಜಿಟಲ್ ಪ್ಲಾನೆಟ್. ಹವಿರಾದ ಕಲಾವಿದರು ತಂಡದ ನಿಕ್ಲೆಗೋಸ್ಕರ ಒಂಜಿ ಹೊಸ ಕಾನ್ಸೆಪ್ಟ್ ಒಟ್ಟಿಗೂ ಬರೊಂದುಲ್ಲೇರು. ಇತ್ತದ ಜನರೇಷನ್ ಪೊದು ತೂಪಿನ ಒಂಜಿ ಏತ್ ಬಂಗದ ಬೇಲೆ ಎಡ್ಡೆಡು ಪೊದು ಬೋಡಿತ್ತಿಂಡ ಸಮಾಜಡ್ ಎಂಚಕೇನೋಡು. ಅಲ್ಲ ಪಲ್ಲೆ ಪಲ್ಲೆ ಇತ್ತ ಪಲ್ಲೆ ಉಳ್ಳಾಡು ರೇಂಜಿಗೆ ಒಂದು ಜನ ಇತ್ತ ಪಲ್ಲೆ ಹೆಜ ತುಕ ತುಕ ತೂಕೆ ಈರನ್ನಡ ಪುಡಾತಿ ಎನ್ನ ನಾಡ್ಬಿಡ ತೂಕ ಓ ಎಂಡ ಈರು ಚಾಲೆಂಜ್ ಬಾಡೋ ಜೀರು ಓ ಪಂಪೆ ಯಾನ ಪಂತ ಅಂದು ನನ್ನ 4 ಗಂಟೆ ಪಂಪನ ಅಂದು ನಾನಂದು ಎಂಕ್ ಪ್ರೆಸ್ ಬೋರ್ಡು ಈಡ ತೀರುವ ಈಡ ತೀರೋಕೆನ್ನಿ ಈನ ಅವೇತ ఇప్పుడు ಏಪ ಪತ್ತು ತೂನಲ್ಲ ಅವೇತ ದುಮ್ಮದನ್ನ ಇಪ್ಪನದ ಕುರಿದಿನ ಅಗತ್ಯಜ್ಜಿ ನೇ ಕೋಡೆ ಇರ್ಲೆತ್ತಾರೆ ಎಂಡ ಪ್ರೆಸ್ ಉಂಡು ಬಲೆ ಬಲೆ ಬಂಡಾರು ಎಂಕ ಆಂಡರ ಡೌಟ್ ಇತ್ತು ಬತ್ತೆ ಈಡ ಇತ್ತು ನಾವೇತ ದುಮ್ಮದನತ ಅವು ಪ್ರೆಸ್ಸೇ ಈ ಪಾತ್ರಜ್ಜಿ ಅಗತ್ಯಜ್ಜಿ ಪಾತ್ರನಿ ನೇ ಯಾನ್ ಬೊಕ್ಕಲ ಇರೇ ಬೇಜಾರು ಮಾಡೋದು ಇಲ್ಲ ಪತಾಡ್ತಾನೆ ಅವು ಪ್ರೆಸ್ ಮಾಡೋದು ಇಲ್ಲ ಪತಾಡ್ತಾನೆ ಎನ್ನ ಅಕ್ಕ ದೂರ ಗೊತ್ತಾನೆ ಅವು ಪ್ರೆಸ್ ಹತ್ತು ಕುಮೇದು ನಾನು ಆ ಭೂತಾಯಿ ಬಂಗುಡ ಕುಮೇದನ್ನು ಕೊಡ್ದು ಮಾರ ಪ್ರೆಸ್ ಪನ್ಪರತ್ತೆ ಇರೇ ಮಂಡೆ ಸರಿ ಉಂಡೆ ರೇಖೆ ಹೊರ ಫೋನ್ದಿಲೇ ಇದೆ ಯಾನಚೂರಿ ಇನ್ನು ಗಡಿ ಬಿಡಿಡ್ಲೆ ವಿಷದಾಲಜಿ ಎನ್ನ ಅಕ್ಕನ ದ್ವಾರ ಆನ ಕಡೆ ತಕ್ಕ ಬರ್ರ ಇರೋರು ಫೋನ್ ದಿಪ್ಪರ ಇರು ಇನ್ನು ಬರ್ಪಡ ಆನ ಕಡೆ ತಕ್ಕ ಎನ್ನ ಅಕ್ಕಂತದ್ದು ಒತ್ತೊಂದು ಎನ್ನ ಅಕ್ಕಂದು ನೀನು ಮದುವೆ ಅಲ್ಲ ಬೊಕ್ಕ ನಮ್ಮ ಲೈಫ್ ಕ್ಲಿಯರ್ ಬೊಕ್ಕ ನಮ್ಮ ಮದುವೆ ಅದು ಲೈಫ್ ಎಂದಿನವೇ ಖುಷಿ ಬೊಕ್ಕ ನಮ್ಮ ಸೀಟ್ ಆನ ಕಡೆ ತಕ್ಕ ಬತ್ತೇರ ಅಕ್ಕ ಓ ಅಕ್ಕ ಆನ ಕಡೆ ತಕ್ಕ ಬತ್ತೇರಿ ಆನ ಕಡೆ ತಕ್ಕ ಬತ್ತೇರಂದೆ ತಯಾರಾവുന്നില്ല ಓ ಎನ್ನ ಅಕ್ಕನಿಗೆ ಉಷ್ಣ ವಾಯ್ಸು ಅಂದ ದೇವಣ್ಣೆ ಬ್ರೋಕರ್ ದೇವಣ್ಣೆ ಅಂದಂದು ಎನ್ನ ಮಾತ ಬೇರೆ ಅಲ್ಲುಂಡು ಮಾತ ಕಮಿಷನ್ ಬೇರೆ ಜಾಗದ ಬೇರೆ ಆ ಬೇರೆ ಈ ಬೇರೆ ಮಾತುಂಡು ಅಂಡ ಪುದುತ್ತ ಬೇರೆ ಇಜ್ಜಂಡು ಎನ್ನ ಭಾವಗೋಸ್ಕರ ಎನ್ನ ಬಡಿದಿನ ಸ್ವಂತ ಫಲಯಗೋಸ್ಕರ ಪುದುತ್ತ ಬೇರೆಗ್ಲ ಜತ್ತೆ ಸಾಧಾರಣ 200-250 ಪುದು ಸೆಟ್ ಮಂತೆ ಎನ್ನ ಭಾವಾಗ ಮಾತ್ರ ನಲ್ಲ ಪುದು ಸೆಟ್ ಆತು ಎನ್ನ ಬಡಿದಿನ ಒಂಜೇ ಚೊರೆ ಎನ್ನ ಫಲಯ ಕೊಂಚ ಪುದು ಸೆಟ್ ಮಂತ್ಲೆ ಮದ್ಮೆ ಅಂತ ಕೊಡ್ಲಿ ಐಕೋಸ್ಕರ ನೋಡೋದು ಇತ್ತ ಪುದು ತಡೆ ದಾದೆ ಇತ್ತೆ ಈರ್ನ ಮಗಲೆಗ್ ಪುದು ಅವಡ ನಿನ್ನ ದಾದ ಮಾರ ಗಳಿಗೆಗೆ ಫೋನ್ ಫೋನ್ ಮಾರ ಕಾರ್ಮನ್ ಯಾನು ಇಂಜಿನ ಹೋಗ್ತೀನಿ ಯಾನು ವೆಯ್ಟ್ ಮಾಡ್ತೀನಿ ಫೋನ್ ಮಗ ನಿನ್ನ ದಾದ ಆಮೇಲೆ ಒಂದು ಪಾತ ಇರೋದು ಒಂದು ಚಟ್ಟ ಮಾಡಿ ನಂದು ಫೋನ್ ಅನ್ನ ಅಂಜು ಪಾತ ಇರ್ಬೋದು ಅಂಜು ಪಾತ ಇರ್ಬೋದು ಇಲ್ಲೇ ಇರ್ನ ನಿನ್ನ ಈರಂಚು ಬೋಲೆ ಅಕ್ಕಗೆ ಪೊದು ಬರ್ಚ ಹಾ ಪೊದು ಬೋದು ಯಾನಪ್ಪ ದಾದ ತೀರ್ನ ಮಗಲಿಗೆ ಮದ್ಮೆ ಅದು ಡೈವರ್ಸ್ ಆದ್ಲ ಆತನ ಇತೇರಿಗೆ ರಡ್ನೆ ಸಂಬಂಧದ ಪೊದ್ದು ಮಿನಿ ಅಂಜಂಕ್ ಪ್ರೆಸ್ ಬೋಡಿ ಎಂಕ್ ಬೋಡ್ ಪ್ರೆಸ್ ಆತೇರ ಪ್ರಶ್ನೆ ನಾಡ್ನ ದಾದ ಅಮ್ಮನಿ ರಡ್ನೆ ಸಂಬಂಧ ಅನ್ನಲ್ಲ ಆವತ್ತ ಅವು ತೂಕ ಏನಿದೆ ಅನ್ನ ಬಾವಾಗ ಪುದು ನಡ್ರೆ ಬೈದತ್ತೆ ಬೊಕ್ಕ ಫೋನ್ ಉಂಟು ಹೌದು ದೀಪ ನಮಸ್ತೆ ನಮಸ್ತೆ ನೀವು ಪೊನ್ನನ ಮೆಗ್ಗೆ ಪೊನ್ನನ ಮೆಗ್ಗೆ ಉದಾರೆ ಸಂಬೇಸ್ ಮಾತೆರ ಸಮ್ಮನ್ ಲೆಪ್ಪೆ ಹೌದಾ ಸೋಟತೆ ಯಾನ ಸೋಟೆ ಬಕ ಬುದರ ಸೋಟಿ ಪಡ ಅಂಜ ಅಕ್ಕ ಅಕ್ಕ ಪಂಕಜ ಅಂಜ ಅಕ್ಕ ಅಂದಿಲೆ ನಾನು ಕಡೆ ಬತ್ತೆ ಇರಂದೆ ಪಲ್ಲಕ ಇರ ಬುದರ್ ಎನ್ನ ಬುದರ್ ದೇವಣ್ಣೆ ಬ್ರೋಕರ್ ದೇವಣ್ಣೆ ಕಮಿಷನ್ ದೇವಣ್ಣೆ ಇಂದು ದಾದತ್ರಿ ಅಕ್ಕಗೂ ಪೊದು ಮುಲ್ಪ ಬೈತಾರೆ ಅಂದಂದು ಆ ಪೊದು ಆಯ್ ಬೊಕ್ಕ ಎಂಕ್ಲ ಮದಿಮೆ ಕೊಂಚ ಪ್ರೆಸ್ ಇತ್ತಿರ ಬಲ್ಲೆ ಯಾವ ಪ್ರಶ್ನೆ ನಾಡು ಏನು ಕಮಿಷನ್ ಮಾತ್ರ ಕಮಿಷನ್ ಕೊಡ್ಕದೆ ಇಂದು ಒಪ್ಪು ಕಾಸುಂಟು ಉಂಟದ ಇಂದು ಈತ ಆನ್ ಬೈದನು ಆಣೇರು ಆಣೇರು ಎನ್ನ ಬಾವೆ ಎನ್ನ ಬಡಿದಿನ ಸ್ವಂತ ಫಲೆ ದಾಯ್ತಾನ್ ಬರ ಇರಿ ಎನ್ನ ಬಡಿದಿನ ಒಂಜೇ ಚೊರೆ ಎನ್ನ ಫಲಯಾಗ ಮದ್ಮೆ ಅಂತ ಕೊಡ್ಲಿ ಎನ್ನ ಫಲಯಾಗ ಒಂಜಿ ಮದ್ಮೆ ಅಂತ ಕೊಡ್ಲಿ 1.5 ವರ್ಷ ಆಂಡು ಎನ್ನ ಬಡಿದಿನ ಎನ್ನ ಮುಟ್ರೆ ಹೊಡ್ಪಿಯಲ್ಲ ಫಲಯಾಗ ಮದ್ಮೆ ಅಂದ್ರೆ ಎನ್ನ ಬಡಿದಿನ ಎನ್ನ ಮುಟ್ರೆ ಹೊಡ್ಪಿಯಲ್ಲ ಏನೋ ಎಷ್ಟು ಸಮಯ ಅಂడి 1.5 ವರ್ಷ ಇದ ಬಾವಕ ಮತ್ತೆ ಅಂಡ ಬಾವಕ ಮತ್ತೆ ಎನ್ನಲ 1.5 ವರ್ಷ ಮುಟ್ರೆ ಹೊಡ್ತಿದ್ದಲ್ಲ ಐದಕ್ಕೆ ಎನ್ನ ಬಡಿದಿನ ಕಾಯ್ತಲ್ಲ ಬೋಲಿಂಗ್ ಆನು ಒಳ್ಳೆ ಆನು ಉಂಟಿದಲ್ಲಿ ಇದ ಫಲಕ ಆನಗಿ ಬೇಲದ ಎನ್ನ ಬಾವಕ ಅನ್ನನ್ ಸಹ್ಯಾದ್ರಿ ಬಂದಲೆ ಸಯ್ಯರ ಬಂದುಲೇರ ಸಯ್ಯರತ್ ಸಹ್ಯಾದ್ರಿ ಕಾಲೇಜಿಗೆ
ಕಾಲೇಜ್ ಹಾ ಕಾಲೇಜ್ ಹಾ ಆಯ್ತಾ ಟ್ರೈನಿಂಗ್ ಅವನುಂಡು ಹಾ, ಹಾ. ಬೊಕ್ಕ ಎಡ್ಡೆ ಬೇಲೆ ದಿಕ್ಕುನು ಬೇಲೆ ನಾಡೊಂದು ಇಲ್ಲೇರು ಬೇಲೆ ಬೋಡು ಬೇಲೆ ಬೋಡು ಬೇಲೆ ನಾಡೊಂದು ಇಲ್ಲೇರು ಅದು. ಇದೆ ಬಿದೆ ಇಲ್ಲಿ ಅದು ಆನಲ್ಲ ಪ್ಲೇ ನಾಚಿಗೆ ಅಂದ ಮದ್ಮೆ ಬರ್ಚಿ ಇಲ್ಲರೂ ಕುಲ್ತಿತ್ತೇವೆ ಅಂತ? ಮತ್ತೆ ಮಂತಲ್ಲ ತಾವಿದ್ದೀನಿ ಅಂತ ಆನೊಂದು ಋಣಾನ್ ಬಂದ ಇತ್ತು ನನ್ನ ಅಕ್ಕ ಕೊಂಚ ಕೈ ಬರ್ತದ ಆಪ್ಲ ಕುಣ್ಣು ಆಪ್ಲ ಕುಣ್ಣು. ಬಾವಾ ಓ ಬಾ ಬಳೆ ಪಕಡ ನಾಚಿಗೆ ಬಾವ ಅದೇ ಯಾ ನಿನ್ನ ಒತ್ತೊಯ್ಗ ಬೈ ಅದುಂತೆ ಒಂತೆ ಅಮ್ಮಸನ ಮಲ್ತ ನಮ್ಮ ಆಚೆ ಇಂಕೊಂದು ಗುರಿ ಇತ್ತಿಂಡು ಲೈಫ್ ಒಂದು ಸಟ್ಲ ಅವರ್ ಇತ್ತಿಂಡು ಒಂದು 4 ವರ್ಷ ಕಾತುದೊಲಿಯ ಬೊಕ್ಕ ಮದ್ಮೆ ಆಗ್ತದೆ ನಲ್ಲ 4 ವರ್ಷ ತಿಂಗಳು ಆತಿ ಆಟಿಡೊಂಜಿ ಬಲಸುನ ಕಾರ್ಯಕ್ರಮ ಮನ್ಪೇರು ಮಾತೇರ್ಲ ನನ್ನ 4 ವರ್ಷ ಬುಡ್ನುಂದಂಡ ಇರೇಗ ಬಲ ಸರದಿ ಮನೆ ಮನೆ ನಾಚಿಕಟ್ಟಿ ದೇವರೇ ದೇವೇರಿಯರಿ ದೇವಣ್ಣೆ ಹಾ ದೇವಣ್ಣ ಆನನ ಅಮ್ಮೇರ್ಲೆತ್ತೆ ಅಮ್ಮೇರ್ಲ ನಂಗೆ ಒಬ್ಬ ತಮ್ಮಲೆ ಅತ್ತ ಅಮ್ಮೇರು ಸುಟ್ಟು ದೊಡ್ಡ ನೆಡ್ಡಾರು ಅವು ಎಡ್ಡ ಗುಣ ನಾನು ಬನ್ನಿ ಆನನ್ ಲೆಪ್ಪಿಲೇನು ಅಕ್ಕ ಮದ್ವೆ ಆಗ್ಬಿಡ ಆನನ್ ಲೆಪ್ಪಿಲೇನು ಕಣ್ಣು ಬಿಡದ ಕಣ್ಣು ಬಿಡದ ನೀನು ಮಂಜಾತನ ಕಣ್ಣು ನಿನ್ನ ದೇವಣ್ಣ ಕನ್ನಡ ಪೊರೆ ಬೈದನ ನಿನ್ನ ದೇವ ಆತ ಆನು ಆನೊಂದು ಬಾವ ಪುನ್ನೋದಲ್ಲ ಅಮಸರಾನ್ ಬಿಡ್ಚಿ ಮದ್ವೆ ಬರ್ಚಿ ತುಲ್ಲರು ಅಂತಾರೆ ಇತ್ತ ಪೊನ್ನು ಒಂದು ನಿಮಿಷ ಬಕ ಇರು ಪಂಡರೆ ಅక్కడ ಸಹ್ಯಾದ್ರಿ ಕಾಲೇಜಿ ಒಂದು ಸಾಯಿದ್ರು ಕಾಲೇಜ್ ಹೋಗ್ರಿ ಸಾಯಿದ್ರು ಕಾಲೇಜ್ ವಾಚ್ಮ್ಯಾನ್ ವಾಚ್ಮೆನ್ ಬೇಲೆನಾ ಇತ್ತ ವಾಚ್ಮ್ಯಾನ್ ಎಡ್ಡೆ ಬೇಲೆ ನಾಡೋದಿಲ್ಲ ಇಷ್ಟ ವಾಚ್ಮೆನ್ ಎಡ್ಡ ಬೇಲೆ ನಾಡೋದಿಲ್ಲ ವಾಚ್ಮೆನ್ ಬೇಲೆ ಏಪವು ರಾತ್ರಿ ಏಳು ಹಿಡಿದು ಕಾಣಿ ಹೇಳಿ ಮುಟ್ಟ ನಕ್ಕಾಗ ಮದುವೆ ಅದು ಪಗಲ್ ಫ್ರೀ ಇಲ್ಲ ಏನು ಅಕ್ಕ ಬೀಸಿಲ್ಲ ಅದೇ ನನ್ನ ಅಕ್ಕ ಬೇಲೆ ಹೋಗಲ್ಲ ಅಂತ ನನ್ನ ಬಾವಕ ರಾತ್ರಿ ಬೇಲೆ ಅಕ್ಕ ಅಂಚ ಬೇಲೆ ನಾಡೊಂದಿಲ್ಲ ವಾಚ್ಮ್ಯಾನ್ ಬೇಲೆ ಬೇದ ಬೇಲೆ ದಿಕ್ಕ ಹೋಗ್ರಿ ಹೋಪೆ ಬೇರೆ ಹೋಪೆ ಅಂದ ಅಂದ ಪೊನ್ನಲ್ಲಿ ಲೆಪ್ಪು ನಾದೊಂದು ಅಮಸರ పొన్నని ಬೇಗ ಪರ ಲೆತ್ತನೆ ಹೇಳ್ತದೆ ಹಾ ಬಾವೇರ್ ಬಾರಿ ಇಂಟ್ರೆಸ್ಟ್ ಉಳ್ಳೇರ ಪೊನ್ನ ಅಂದಂದೆ ಹಾ ಈ ಸಮಯ ಬರ್ಚಿ ಒಂದೊಂದಿರು ಅಂದ ಅಂತ ಇದು ಬರೋಣ ಮುಂದೇರ ಯಾರ್ಯಾರ ಅನ್ನೋವೆಲ್ಲ ಏನೇನಿದೆ ಅದೇ ಆಗ್ಬೇಕು ಸಯ್ಯಾರ ತೊಂದ್ರೆ ಎಲ್ಲ ಪಂಕಜ ನಿಂದೆ ಎಲ್ಲ ಪಂಕಜ ನಾವ್ ನಿಮ್ಮೋರೆ ಪಂಕಜ ದಾದಾ ಬುಲ್ಪುಂದಾಯ ಮಾರಾಯ್ತ ಬುಲ್ಪುಂದಾಗಿ പുളിപ്പുറ കാരണമുണ്ട് ನಾನೇ അപ്പ വെച്ചത് പൊണ്ണി ഏത്ത് പങ്കുడు താക്കെ നക്കാണ് ತಿಂದು ದಿನ ಪಿಜಿನ ಕೊಡ ಹೂ ಮಿತ್ತು ದಿನ ಕಕ್ಕೆ ಕೊಡ ಮತ್ತು ತಾಕಿದ್ರೆ ಯಾರಿಯೇ నేనే కక్కే కొనుక్కున్నా పదరాడు గిడి కూడా ನಿಕ್ಲೆ ಗಿಡಿ ಅದು ఎక్కువ ಅಕ್ಕೆ ಹಾಕ್ಬಿಡು ಸೈಡಚ್ಚಿ ಅಕ್ಕ ಬಾಜಿಲ್ಕೊರು ನೋಡಿವಳಂದಾವ ಮುತ್ತಿನ ಮಾಲೆ ಚಂದಾವ ನೋಡಿವಳಂದಾವ ಮುತ್ತಿನ ಮಾಲೆ ಚಂದಾವ ಇವಳು ಯಾವೂರ ಚಲುವೆ ಶಿವ ಈರ್ನ ಪುದಾರಿ ನೆಲ ಉಕ್ಕಿನಯೋ ಬಾಜಲ್ ಬರ್ಲಿ ಅವು ಚಾ ಮಾರ್ರೆ ಪೊಲೀಸ್ ಬರ್ತಾರೆ ತಪ್ಪಾಲೆ ತೆಗೆದುಕೊಳ್ಳೆ ಪೊಲೀಸ್ ಹತ್ತು ಆಂಬುಲೆನ್ಸ್ ఇదే పోలీస్ వంట పోడిగేనా బొక్క ఓడిగినప్ప ఇవ్వ అక్కడ పెట్టి ఎరిగావు ఈరేప పెట్టింది తెచ్చించి యాన్ దార పిక్చర్ మొత్తం చూస్తే అబ్బా ఎంత ఆకులు మరి అక్కడ పెట్టి తిని రావద్దప్ప అవు ముడి ఇది యాని ఇష్టాయన అద్భుత ಅಯ್ಯ ಅದ್ಭುತ ಅವು ಅರ್ಬುದ ಯಾನೆ ಕಟ್ಕೊರ್ನೆ ಚಾನ್ ಬನ್ನಿ
ಅಂತ ಅದ್ಭುತ. ಇರು ನನ್ನ ಮದ್ವೆ ನನ್ನ ಪುರ್ಲಿಡಿ ತೂಪರತ್ತಾ ಬೊಕ ಪೊರ್ಲೂರು ತೂ ಅಂದೆ ಪೊರ್ಲೂರು ತುಪ್ಪೆ ಇರ ಈನ ಬೋರ್ಡ್ ಅವಿನ ಹಂಗೆ ಎತ್ಕೊರ್ಪೆ. ಒಂಜಿ ನಿಮಿಷ ಎನ್ನ ಬುಡಿದಿ. ಹಲೋ ಮೀನಾಕ್ಷಿ, ನಾನು ಈ ಸತಿ ಕೈತಾಲ್ ಬರ ದಿಕ್ಕುಂಡು ಒಂಜಾರು ವರ್ಷ ಕೈತಾಲ್ ಬರಂದೆ ಈ ಸತಿ ಆಪ್ಲ ಹಾಕೊಂಡು ಯಾನೊಂಜಿ ವಿಷಯಕ್ಕೆ ಏನು ಹಿಡಿಯಿಡ ಒಂಜತ್ತು ಸಾರ ಕೇಳಿ ಇರು ಪರ್ಪರ ಯಾಕೆ ಪರ್ಪಿನಿ ಪರ್ಪಿನ ತಗೊಂಡು ಹಾಕ್ತೀನಿ ಹೇಗಪ್ಪ ಯಾನ್ ಪರ್ಪ ಆಯ್ತಾ ಪುಂಜೋ ನಕಲು ಕೆಲವರ ಬಿಯರ ಪುರ ಪರ್ಪಿರ್ಬಾವ ಬಿಯರ್ ಬಿಯರ್ ಗಡಿಗಡಿ ಗಡಿಗಡಿ ಪಡಿಕೆಗೆ ಏರ್ಪೋಪಿನಿ ಯಾನ್ ಎಮ್ಮೆಲ್ ಬರ್ತೀನಿ ಪರ್ಬಾವ ಆಯ್ತಾ ಪುಂಜೋ ನಕಲು ಮೇಯ್ಕಾಯಿ ಬೇನೆ ಕೆಲವರ ಪರ್ಪಿರ್ ಅಪರೂಪ ಮಣ್ಣು ಬೋಡು ಎಂಕ ದಿನಾಲ ಬೋಡು ಬೋರ್ಡ್ ಎಂಕುಂದೆ ಬೋಟು ಯಾರು ಬೇತದಾದಂಡ ಪಾತಿರ್ಲಿ ದಾದವಾಯ್ತು ಇದು ಮಧ್ಯಾಹ್ನ ಇರ್ತುಂಡ ನಾನೇ ಗೊತ್ತು ಬಂದೆ ಯಾನ್ ಎಲ್ಲಿಡಿ ಸಿಂಗರ್ ಯಾನು ಆರ್ಕೆಸ್ಟ್ರಾದ ಖುಷಿ ಆದ ಏನನ್ನು ಲೆತಂಕೊಂಡು ಅಂತೀರಿ ಕೆಲವರು ಬೈ ಎಡ್ಕೊಂಡುಂಡ ಕಾಂಡಕ್ಕಂತ ಬಿಡೊಂದಿರ್ತೀನಿ ಪದ್ಯ ಬನ್ರಿ ಸಿಂಗರತೆ ಯಾನು ಮೂಜಿ ಮೂಜಿ ಕಡಿತು ಪ್ರೋಗ್ರಾಮ್ ಉಪ್ಪುನು ಅಂಚೆ ಕಾಂಡ ಅಪ್ಪುನು ಕಾಂಡ ಬತ್ತ ನಾನು ಅಂತೆ ಪಗಿಲಿಡೀ ಚೆಪ್ಪುನು ಬಯ್ಯ ಕೂಡ ರೆಡಿ ಅವಚ್ಚಾ ಬೋದು ಬೋದು ಆಯ್ತಾ ಅವು ಇರು ಪದ್ಯ ಅನ್ಪಾರ್ತ ಅವು ಪದ್ಯ ನೀನು ಪಲ್ಲಿ ನೋಡಿ ನೋಡಿನಾ ಅಂದು ಒಂದು ನಿಮಿಷ ಇರಿಗೋಸ್ಕರ ವಿರಹ ನೂರು ಇನ್ನೂರು ತರಹ ವಿರಹ ಈ ನಮನಿ ವಿರಹ ನನ್ನ ವಿರಾಮ ಒಡೆಗ ಅಕ್ಕ ಆಮೇಲೆ ಕೊಂಚೂರು ಡೌಟ್ ಹೋಯ್ತು ನೆಕ್ಕು ಚೂರ್ಲ ಗೊತ್ತಾದ ದೇವೇರನ ಪದ್ಯ ದೇವರ ರಸಿಕಾ ರಸಿಕಾ ಬಲು ಮೆಲ್ಲನೆ ತೇಲಾಡು ರಸದ ನಿಮಿಷ ಬಲು ಮೆಲ್ಲನೆ ತೂರಾಡು అప్పుడు మెల్లనే పోపునట్టులేరు బావా నల్ల బోడా ఇంకా అవే బోడు బావా ఎంకు బోడి నా ఈ నడుటు పాత్ర పొద్దుమి జ్ఞానం మల్పొచ్చి తూల బావా కరెక్ట్ అని తూల ఆ బ్రహ్మదేవిరి ఎంకిందే సృష్టి మంచి లెక్క అಲ್ಲ కన్ను తుల బావా ఇరోంత లెక్క కన్ను అల్ల బిమ్మ తుల బావా దాలి మీన్ రడ్డు బాగా మంచిది లెక్క టేస్ట్ అల్ల కంట అంత తీయత అల్ల తొంట తుల బావా అయ్యో అల్ల అయ్యో ನಡಕೆ ತುಲ ಬಾವ ಇದು ಕುಡ್ಲನೆ ಬಂದು ಬಾ ಆತದ ನಡಕೆ ಆಲೆಬೋಡಿ ಆದೂರ್ ನೆಡ್ದು ಗಿದ್ದೂರ್ ನಾನು ಪೋಡಿಗೆ ಅವನು ಪೊಲೀಸ್ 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 ಬರ್ತಾನೆ ಪೊಲೀಸ್ ಬರ್ತಾನೆ ಮದಿಯ ದೆಪ್ಪು ಆಮ್ಲೆಸ್ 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 ಹೈರಾಣ ಪೋಡಿ ಇದಕ್ಕೆ ಪೊಲೀಸ್ ತಗೊಂಡು ಬಾರಿ ಪೋಡಿಗೆ ನಂದ ಪೋಡಿಗೆಪ್ಪ ಯಾನ್ ಸಾಯ್ಕು ಮರ್ರ ಪಿಕ್ಚರ್ ತೂತೆ ಪೊಲೀಸ್ ಸ್ಟೋರಿ ಪೊಲೀಸ್ ಮೆಂಟ್ ಮತ್ತ ಏನ್ ಚಾಕುರಿ ಪೋಡಿಗೆ ಅಪ್ಪಡಪ್ಪ ಏನ್ ನನ್ನ ಬೋರ್ಡ್ ಉಂದಿಜ್ಜಿ ನೀರೊಟ್ಟಿಗೆ ಯಾನಲ್ಲೇ ಯಾನಲ್ಲೇ ಅದತಿ ಎಂಕ್ ನಲ್ಲ ಒಂಚೂರು ದಾದ ನಮ್ಗೆ ಸಂಶಯ ಉಂಟು ಯಾನ್ ಪುದು ಅದತಿ ಯಾನ್ ಪುದು ಮನ್ಪು ಯಾನತ್ತ ಎಂಕ್ ಎನ್ಕ್ವೈರಿ ಮಾಡ್ಕೊಡ್ತಿ ನಾನು ಎನ್ಕ್ವೈರಿ ಮತ್ತೆ ಪೊದು ತಪ್ಪೋச்சு ಒಂಜಿ ಪೊನ್ನಡೊಂಜಿ ಪಾತಾರಂడి ಅತ್ತೆ ಒಂಚೂರು ಪೋಯಿ ಒಂಜರ ವರ್ಷ ನಾನು 4 ವರ್ಷ ಮಂಡಲ ಮಲ್ಲೆಜ್ಜಿ ಎನ್ನ ಬಾವು ಸರಿ ಇದು ಪುದು ಆವಡತಾ ಎನ್ನ ಸಾದಿ ಸಾದಿ ಮತ ತುಪೇನು ಸಾದಿ ತಪ್ಪಂಡು ಜಾಗೃತಿ ಇತ್ತೆ ಎಂಚ ಹಿರೇಗ ವಾವ ಆರ್ಲಾವ್ ಈರ್ಲಾವ್ ಎಂಕ ಮತಿ ಮೇಂಡಾಂಡು ದಾದ ಬಾವ ಒಂದು ಮಾತ ಉಂಜಂತೆ ಈ ನಡುಕುಬೋದು ಬೊಕ್ಕಡಿಗೆ ಯಾನ್ ಮಲ್ಪುನು ಬಾವ ಎಂಕ್ ಬೋಡವು ಎಂಕುಂದೆ ಬೋಡು ಇದೇ ಮದ್ಮೆ ಬೊಕ್ಕ ಪೊರ್ಲು ತೋನೆ ನಮ್ಮ ಮದ್ಮೆ ಅದು ಸುರುಕುಂಡತಿ అని మునుగు ఆసన పోయి ఆసనేగా ఏబే యాన్ బీడిద శేఖర్ నట్టుకి 15 సల పోతా దాది శ్వాస అయిದ మీటింಗ್ ಶ್ವಾಸದ ಮೀಟಿಂಗಿಗೆ ಪೋಚಿನ ತೀರಿ ಅಂದ ಸಂಶಯನೇ ಮತ್ಮಾಪಿನ ತುಂಬೆನ್ನ ಮಿತ್ತ ಸಂಶಯನ ಮತ್ಮಾಪಕ ಎಂಚನದನ್ನ ಅಯ್ಯೋ ದೇವರೇ ಈ ಆಣಪುತೀತೆ ಸಂಶಯ ಬಲ್ಲಿ ಅವೇ
ಇರ್ಬಿಟ್ಟು ಕೀಲಿ ಓಟಾರ್ದ ಬಿತ್ತಿಲ್ದ ಒಂಜಿ ಒಂಜಿ ಆನಲ್ಲ ಯಾನು ಬುರ್ತಿಜಾಲೆ ಪಂಡ ರಾಕಿ ಕಟ್ಟ ಒಂದು ಬುರ್ತಿಸಿ ಅಂಚತ್ ಎಂಕ್ ದಾದನ ಇನ್ನು ಓಲ ತೂಯಿಲ ಕಾಪ ಬಾವ ಈ ಒಕ್ಕ ನನ್ನೊಂದು ಪಾತೆ ಇಂದೆ ಬಾವ ಈ ಮರಿ ಬಂದ ಕೊಲ್ಲೆ ಇದೇ ಮಾತ ಅಂದಾಜ ಇಂಜೆ ಜೋಲೆ ಅತತ್ ಎಂಕ್ ತೂನಾಗ ಓಲ ಒಂಜಿ ಮೊಬೈಲ್ ಏ ಮೊಬೈಲ್ ಬತ್ತ ಬೈಜಾನು ಯಾನ್ ರೀಲ್ಸ್ ದಾಲ ಮಲ್ಪ ಜಾವೆ ರೀಲ್ಸ್ ಅತ ಕೋಡೆ ಸುದ್ದಕರ ಒಂಜಿ ಮೆಸೇಜ್ ಕಾರ್ಡ್ ಬಿಡುತ್ತೆ ಭಯಂಕರ ವೈರಲ್ ಆತ ನಾವು ಎಂಕ್ ದಾದ ಒಂದು ನಿಮಿಷ ಅಂದ ತುಲೆ ಬಾವ ತುಲೆ ಮಂಗಳೂರಿನ ಪ್ರತಿಷ್ಠಿತ ಲಾಡ್ಜ್ ಒಂದರಲ್ಲಿ 5 ಯುವಕರೊಂದಿಗೆ 5 ಯುವತಿಯರು ಸೆರೆ. ಓಲು ಯಾನ್ ಐಟುಳ್ಳೇನ ಯಾನ್ ಪೊಲೀಸ್ ಬರ್ಪಿನಡ್ ತುಂಬ ತಪ್ಪದಾತನು ಯಾತಕ್ಕೆ ಪೊಲೀಸ್ ಸೈಕೆ ಪಾಯಲ್ ಅತವು ದು ದಾದ ಬಂದವು ಅವು ನೇ ಬಾವ ನಲ್ಲ ಇರೆಗೊಂದು ಬೋಡ ಏತ ಮಾತ ಆಸೆ ದೀದಿತ್ತೆ ಗೊತ್ತುಂದು ಯಾರೇನು ತೂತು ಮಧ್ಯಾಹ್ನ ಬಿಟ್ಟು ಇಂಟ್ರೆಸ್ಟ್ ಇತ್ತಿಜಿ ಮೇರು ಒತ್ತಾಯಿನಲ್ಲಿ ಎತ್ತಂಬತ್ತೀನಿ ಅರೆ ಅರೆನ್ ತೂದು ಎಂಕೊಂಚೂರು ಮದ್ಮೆ ಯಾಕಂದು ಮನಸ್ಸ ಅಂದ್ ಅಣ್ಣ ಈ ನಮ್ಮನಿ ಮಂಗ್ಯಾಲ್ ಪರ ವಲ್ಯ ಅವ ನಿಕ್ಕುಲು ಪೊಯ್ನಮ್ಮ ಪೊಯ್ಯೇ ಅತತಂದು ಅತತ ಇತ ಈ ಪೊದೆಂದು ತತ್ತನು ಪುಡ್ಲಿ ಒಂದು ಎಂಕೊಂಜಿ ಪ್ರೆಸ್ ಇತ್ತು ನಮ್ಮ ಪರ ಫ್ರೆಶ್ ನಿಕುಲು ಸಮೋಲ್ಲರೆ ಈ ಸಮಾಜ ನಿಕುಲು ಕರೆಕ್ಟ್ ಉಲ್ಲರ ನಿಕುಲು ಸರಿಯಾಯಿನ ಸಾದಿಡು ಪೋತುನುಂದಾಂಡ ಎಡ್ಡ ಪೊದು ತಿಗುದು ಎಂಚೆಂಚಿನ ಮಂಗೆ ಮಂತದ್ದು ಏಸಿಗೆ ಎಂಡಕ್ಕೆ ಎನ್ನದು ಪೊದು ಫ್ರೆಶ್ ಎಂಡಕ್ಕೆ ಎನ್ನದು ಪೊದು ಬೋಡುಂದು ಈ ಸಮಾಜದಕ್ಕೇನು ಎಂಕೊಂಜಿ ಪ್ರೆಸ್ ಇತ್ತು ಕೊರ್ಲೆ ಜಾಸ್ತಿ ಬಗ್ಗೊಡ್ಚಿ ಸಮಾಜಲ ಸರಿ ಫುಲ್ಲು ಜಾಲಿ ಎನ್ನಿನ ಇನ್ನು ಖುಷಿ ಅವು ನಂಚ ಅವು ಇಲ್ಲಿ ಕೊಡ್ತೀಯರು ಸ್ವಲ್ಪ ಕೊಡ್ತ ಅಂಚಾಯ್ತ ಇರ್ನ ಮಗಲಿಗೆ ಹೋದ್ವ ಕದ ಮದ್ಮೆ ಆದ ಮಗಲಿಗೆ ಎನ್ನ ಬುಡಿದಿ ಮುಟ್ಟರೆ ಹುಡುಗ ಜಾಲ ಇತ್ತಪ್ಪ ಇತ್ತತ್ತೆ ಬೊಕ್ಕ ಬೊಕ್ಕದೇಟೇನ ಬೊಕ್ಕ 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 ಓಕೆ ಓಕೆ ಅಪ್ಪ ಮುಟ್ಟರೆ ಬೊಕ್ಕ ನನ್ನ ಮಗಲೇ ಬುದುಬೋಡ ಕೇನ ಅಪ್ಪಗನ್ನ ಮದ್ಮೆ ಆದ ಡೈವರ್ಸ್ ಆದನ ಸಂಬಂಧ ಅಪ್ಪಗೆನ್ನ ಡೈಲಾಗ್ ಅರಣ್ಯ ಸಂಬಂಧ ಓಕೆ ಓಕೆ ಅದಾದೈತೆ ಇರ್ನ ಮಗಲೆಗ್ ಮದ್ಮೆ ಆದ ಡೈವರ್ಸ್ ಆದಾತನ ಎಂಕ ಪ್ರೆಸ್ ಬೋರ್ಡ್ ರಡ್ನೆ ಸಂಬಂಧ ಜಾಸ್ತಿ ವಾಯ್ಸ್ ಕೊಡ್ತು ಎಂದು ಕೊಡ್ತೀವಿ ವಾಣ ಮುಂದೆ ಪಜ್ಜಾದು ಪ್ರಿಯ ಬಾವ ಇಲ್ಲ ಬಾವ ಎಂಕಿನ ಪೊಣ್ಣು ಬಾವ ಐತೆ ಕಂಟಿನ್ಯೂ ತಿರ್ತದು ನೀ ಬೇತನೆ ಮುಟ್ಟು ಅವಂದು ತಿರ್ತದು ಕಾಣ ಬುಳ್ಳು ಟಾಡಿ ಬತ್ತು ಜೆಪ್ಪಿನ ಸುಸ್ತ ಆಡೆ ಮುಟ್ಟಕೊಂಡು ನೋಡ ಬಯ್ಯ ಬಿರ ಪೋಡತ್ತೆ ಲಿಂಕ್ ತೋರ್ಸಿ ಅಪ್ಪ ಒಕ್ಕೆಂಗ್ಲೆ ಎಂದು ಬುನಿ ಪದ ಬಂಡಲೆ ತಗೊಂಡು ಅಲ್ತು ಅತ್ತ ಏಕದನ್ ಪಂಚ ಮಾಡ್ತಾರೆ ಅತ್ತ ಪೋರ ಇಂತೆ ಪೋ ಅತ್ತ ಈರ್ ಪಂಪಿನಿ ವಿರಹ ಅಂತ ಹೇಳದ ಒರಿಯಡಲ್ಲ ಸಾರಿ ಒರಿಯಲ್ಲ ಸ್ವಲ್ಪ ಕಂಟಿನ್ಯೂ ಅಲ್ಪರ್ದು ಬನ್ನಿ ಏನು ಗುರ್ತೈತೆ ನೆರೆಕರದ ಒಂದೇ ಒಂದಿದೆಯಾ 5 ಯುವಕರೊಂದಿಗೆ 5 ಯುವಕರು ಪರಾರ ಯುವಕರದ್ದು ಯುವಕರೇ ಬರಲಿ Makkare,